Awal lajer, dia mal lajer. Awal topir lagi dia lajer. Nerpir dia lajer, parde. Nambah aku je. Amma, kusi anda rege. Kir gobbiara. Dala gobbu jara. Ikke pannen pokkadi ronjar sara waste ini. Tule. Baki iri ronjar sara kas gobbu. Alpe tengklu pura undetu pura gobbia. Ya dada antaru. Ikklu dala bacca. Ita tule engklu niirudu gobba. Ha, niirudu. Niiru wolu. Ave ulu niiru. Ire gawidle ijje. Awula waste atir battana. అమ్మకు మాత తీయర కుస్సి అది అదే ఇరవచ్చమ్మ ఇది చెప్పవచ్చు గుండిండు గుండిండు ఇంక మాత్రం చెప్తా అమ్మ జార్ను తూలే అమ్మ జార్ను జార్ను అక్కడ పడిపో అడపో నీరుకో మొబైల్ బాబా అంతతో వెళ్ళే జోకులారు వెళ్ళే జోకులు కొరలు ದೊಂಡೆ ದೊಳೆ ಹೋಗು ಸೊರಂಕುಡ್ ಹೋಗ್ತೀನಿ ಬಚ್ಚಿದ ಹೋಗು ಫುಲ್ಲು ಇನ್ನೊಂದು ಜೋಕಲ್ಲಾಗ ತುಲೆ ಪೊರೆಲೊಂದುಂಡ ತುಲೆ ಉಪ್ಪುಂಡ ಏ ನೀರ್ದ ಕಲ್ದು ಒಂಚೂರು ಚೇಂಜ್ ಸ್ವರ ಸ್ವರ ಪೂರ ಚೇಂಜ್ ಆದ ಫುಲ್ಲು ಅಂದ್ರೆ ಈ ಪಂಜ ಅಲ್ಪ ನಡು ತಿಂದಿರ್ಬೋದು ನೀರು ಬರೋದು ಸಾಧಾರಣ ನೀರು ಬರ್ತೀರ ಅಂಚ ಜಾಲಿ ಆನಂದಿ ಎಂತ ಗೊತ್ತಿ ನಾನು ಪಿರಂಜ್ ಕೊಡೆ ಮಿತ್ತು ಪುರ ಉಪುರ ಪೂಪುನ ಮಸ್ತು ಕೋಳಿಗೆ ಅಂದೆ ಎಟ್ಟು ಪುರ ಅಡ್ಡಲ್ಲ ಮಲ್ಲೆಜ್ಜು ಕೊಬ್ಬೆ ಈ ಪೊಂಜ ಉಂಟುಲಿ ಈ ಪೊಂಜ ವೈಕ್ಲೆಜ್ಜೆ ನಪ್ಪಲ ಅಂಚನೆ ಬರ್ತಿರ ವೇಸ್ಟ್ ಒಂದು 2,000 ಖಾಲಿ ತೂವರ ಮಾತ್ರ ಚಾನ್ಸ್ ಇಲ್ಲ ಅಲ್ಲ ಭಯ್ಯ ಅದು yang paling nakilne engaitu account ku purna itu Google Pay adu daalaitu mallaitu direct Google Pay adu mallane kadi chaava enku purna enku ancha purna nikku adu message dalaga purna maarle ನಾನು ಬಂದಾನ್ ನಿಕ್ಕುಲಾಗೆ ಇತ್ತೆ ಪೂರ್ತಿ ಪನೆ ಜಾಲಿ ಸುಲಾದಾಗಲ್ಲ ಬೈಯದಲ್ಲ ಕಳ್ಸ ಬೈಯದು ಆಂಡಲ್ಲ ಮತ್ತೆ ಇಂಚ ಕಚ್ಚ ಅನ್ಕೊಂಡು ತಿರ್ತೀನಿ ಅದೇ ವೈಕಲ್ಲ ತಿರ್ತೀನಿ ಆಲ್ಮಲ್ಲ ಪೂರಿ ಇಂತ ನೀ ತಗೊಂಡು